ಹಲೋ ಫ್ರೆಂಡ್ಸ್, ಮಾತಾಡೋಣ. ನಮಸ್ಕಾರ. ಇನ್ನಿತ್ತೊಳೆ ಏನಂಜಿ ಹೋಟೆಲಿಗೆ ಬತ್ತೆ ಪರೋಟ ತಿಂಗಿರ. ಸೊ ಇತ್ತ ಪ್ಲೇಟ್ ದೀತಿರು ರೆಡ್ ಇರೇ ಪಾರ್ತಿರ ಕೀತಿರ. ಸೊ ಇತ್ತ ಪರೋಟದ ಸಾ ಕರಿ ಬತ್ತಲು ಜಸ್ಟ್ ಇದು ಪರೋಟ ಕೊಂಡಿರಬಹುದು. ಸೊ ಅದಕ್ಕೋಸ್ಕರ ಕಾತುನಲ್ಲ ಚಟ್ನಿ ಉಂಟು, ಸಾಂಬಾರು ಉಂಟು, ಚಟ್ನಿ ಪರೋಟಗೋಸ್ಕರ ಕಾಯ್ತವನ್ನಲ್ಲ ಹೊರಡಾತಿ. ಇದರಲ್ಲಿ ಪರೋಟ ಅದು ಹದಿನಾರು ಎಸ್ ಪರೋಟ ಬರ್ತದೆ ಈ ಥರ ಉಂಟು ಪರೋಟ. ಸೊ నేను ನಮ್ಮ ಟೇಸ್ಟ್ ಅನ್ಬೇಕು ಹೆಂಚ ಉಂಟು ತಗ ತೊಳೆತ್ತೆ ಚೂರು ಯಾಕೆ ಸಾಗು ಪಾಡುತ್ತೆ ಪಾಡ್ದಿದ್ದೆ ಟೇಸ್ಟ್ ಮಾಡ್ಬೋದು. ಈ ಥರ ಉಂಟು, ಈ ರೀತಿ ಉಂಟು, ಭಾರಿ ಸೊಕ್ಕು ಉಂಟು.